ಅತುಂಬ್ಯಾ. ಏಯ್, ಪಾತೆರ್ನ ಜಾಗ ಹಣೆ ಬರಗೆ ನಾಚಿಗೆ. ಈ ಬಿಂಗಿರಿ ಬಿಂಗಿರಿ. ಇಂಬೆ ಪಿರ್ಕಿ ನಿಕ್ಲ ಜೋಡೆಡ್ ಮರ್ಲೇರಿ. ನಿಕ್ಲು ಏರ್ನ ಬಗ್ಗೆ ಮಾತೇರ್ನು? ಏರ್ನ ಬಗ್ಗೆ ಮಾತೇರ್ನು? ಅರಸು ಮಗನ ಐಸಿರಿ, ಬಂಗಾರ ಮಣ್ಣು, ಎಡ್ಡೇರ ಗುಣ ಇದ್ದಿನಾಲು ಅಂಚಿನ ಬಣ್ಣದ ಬಗ್ಗೆ ಇಚ್ಛೆ ಬರೋದಿಲ್ಲ. ಇತ್ತಿನ ಸತ್ಯನು. ಏಯ್, ಪಾತೆರ್ನ ಜಾಗ. ಸತ್ಯವು ಸಾಧಿಸಿ. ಪೊಣ್ಣನ ಬಗ್ಗೆ ಪನೋಡು ನಾನು ಈ ಅನುಭವ. ಪಾತೆರೊಚ್ಚಿ ಬಂದು ಈ ಗುಂಡಿಗೆ ಮೂರು ದಾಂಡುವಾಗ. ಗುಂಡಿಗೆ ಬೂರ್ನಾಗ ಎಂಚ ಲಕ್ಕ ನೋಡುದು ಗೊತ್ತುಂಡೆ. ಏಯ್. ದಾಲ ಗೊತ್ತಿದ್ದಂತ ಪನ್ಪುನತ್ತೆ. ಏಯ್, ಕೈ ಕಟ್ಟ ನಿನ್ನ ಕೈ ಕಟ್ಟ. ಎಟ್ಟ ವಿಷಯ. ಹಣೆ ಬರ ಕಟ್ಟಿನ ನಿಕ್ಲು ಏನ ಬಗ್ಗೆ ಮಾತಾಡ್ನಿ? ಒಂಜಿ ಬಣ್ಣನ ಬಗ್ಗೆ ಪಾತೆರಾಗ ಆಲೋಚನೆ ಬಂತು ಮಾತಾಡಿ. ಎಟ್ಟ ವಿಷಯ ಅತ್ತೆ. ಪುಣ್ಯ ಬಂದು ಈ ತುಳುನಾಡು, ಈ ಪುಣ್ಯವನ್ನು ತುಳುನಾಡು ಪೊಣ್ಣ ಗೆಡೆಯ ಸ್ಥಾನಮಾನ ಗೌರವ ಕೊಡ್ತೀರಿ. ತೆರೆದ ಕ್ಲೋಜ್ ಬಾಜಾರ ಬಂತಿದ್ದಾರೆ. ಹೌದು. ಎತ್ತು ನಾರಿ ಎತ್ತು ಪೂಜೆ ಅಂತೆ. ರಮಣತೆ ತತ್ರಿ ಬಿತ್ರಿ ಇದೆ. ಎಂಚಿನ ರಮಣ? ಇದೇವಲ್ಲ, ಈ ಒವ್ವೆನಾಂಡಲ ತಪ್ಪು ಬಂದು, ಸಂಸ್ಕೃತ ಶ್ಲೋಕವನ್ನು ತಪ್ಪು ಬಂದ ಒಂಜಿ ಪೆತ್ತಗಿರ್ನ ದೋಷವನ್ನು ನೀ ಗೊತ್ತಾಣ. ಒಂಜಿ ಪೆತ್ತ ತಪ್ಪಣ. ಜಾಗ್ರತೆ ಬಂತು ಮಾತಾಡಿ. ಇನಿ ಮುಟ್ಟ ಯಾನು ನಿಗಂಟೆಡಿತ್ತುಜಿ ಮದಿಮೆ ಆವಡ ಬಚ್ಚ. ಇನಿ ನಿಕ್ಕಲ ಎದುರು ಪನ್ನೊಂದಿಲ್ಲ. ಯೋಗ್ಯತೆಲ ಉಂಡು, ಸಮಾನತೆಲ ಉಂಡು. ಎನ್ನ ಜೀವನೋಡು ಮದಿಮೆ ಬಂದು ಇತ್ತನ್ನಾಂಡ ಅವು ಐಸಿರಿ ನೊಟ್ಟಿಗೆ, ಐಸಿರಿ ನೊಟ್ಟಿಗೆ, ಐಸಿರಿ ನೊಟ್ಟಿಗೆ. ಎಟ್ಟೆ ಅಪ್ಪನ ಆಡ. ಐಸಿರಿ ಎನ್ನ ಬಣ್ಣು. ಹೋದೆ. ಏಯ್! ಕುರಿ ಬೋತಿ ಕುಂಬುಡಗು ತೆಟ್ಟು ಬೋತಿ ತಾರೈ ಜೋಡಿ. ಓಡ ನಿಕ್ಕಂದು ಮದಿಮೆದ ಮಗಳು ಜೋರಾಂಡ ಇಂಚನೆ ಆಪುಂಡು. ಈ ಸಾಹಿತ್ಯ ಓದಿತ್ತಾರೆ. ನಿಕ್ಕ ಕಣ್ಣು ಬಿಡ. ಬಾಸ್ ಬಾಸ್ ಬಾಸ ಕೊರ್ಜಾಣ ನೀನು ಆಲೈ ಮದ್ಮಾಲ್ ಬಂದು ನಿಕ್ಕ ಚಟ್ಟ. ಬೊಕ್ಕ ಇಂಚನೆ ಬರ್ತದೆ ಈ ವಿಷಯ ಪಣಿಯಲು ಉಂಟು. ಹನ್ನೆರಡು ಬುಕ್ಕ ಹನ್ನೊಡ್ತೆ. ತಪ್ಪತ್ತ ನಿನ್ನ. ಇತ್ತದ ವಿಷಯ ಪನೊಡ್ಚ. ಇತ್ತ ಆಯ್ ಮದಿಮೆ ಆಪೆ ಬಂಡತ್ತ. ಅಂದ ಐನೇ. ಯಾರೆಚ್ಚೆ? ನಿಕ್ಕೆ ಈ ಕರ್ಮಗೈ ಈ ಪೊಣ್ಣ. ಅಂಚತ್ಯ ಮದಿಮೆ ಬರ್ತದೆ, ಭಾಷೆ ಬರ್ತದೆ. ಭಾಷೆ ಕೊರ್ನ ಐತೆ, ಭಾಷೆ ಬಾರ್ದು ಪೋಯತ್ತ. ಆ ಭಾಷೆ ಬೀರದಪ್ಪಾಗ. ಈತನೇಟ ಅನುಮಾನತ್ತನೆ ಇನಿ ನಿಗಾಂಟ ಅಲೇನೆ ಆಪುಂಡು. ಇಂದ ಈ ತಲೆ ಕತ್ತಿ. ಏಯ್, ಬುಕ್ಕ ತುವಲ್ಲ ಏನು ಬೈತುದು ಹಾಕ್ಯಾರ ಆಪುಡ ಆಯಂತ ತಿರ್ಗದ ಹಾಕಿದ್ಯಾ ಆಯನ ದಕ್ಕದ ಪೆಟ್ಟು ತಿಂದಿದ್ದು ಬತ್ತಲೆ. ನಮ್ಮ ಪಣ್ಣ ಪಾತ್ರಗಳ ಕೇನು ನಂದಿನಿ ಆಯ ಕೇನು ಐಸಿರಿ. ಐಸಿರಿ ಕೊರ್ಪಾಡ. ನಿಕ್ಕ ಐಸಿರಿ ಮಾಡತ್ತ ದಾನ ಮಾಡ್ಕೊಂಡು ಇತ್ತುಲ. ಎಂಕ್ ನಿನ್ನನೇ ಅನುಮಾನ. ಈ ಪಂಡದ ಕೊರ್ತಾನೆ ಬುಕ್ಕ ಎಣ್ಣೋಟకు ಸೇರು ನಾನು ಎಂಚಿನೆ. ಯಾನು ಉಂಟಲ್ಲ ನಿಕ್ಕ ಉಲ್ಲತ್ತ ನಿಕ್ಕ ಮಂಡೆ ಬೆಚ್ಚದ ಯಾನಿಚ್ಚೆ. ನಿಕ್ಕ ಮಂಡೆ ಎತ್ತಿದ್ಯಾ? ಇಚ್ಚತ್ತ ಬರ್ಪ. ಒಬ್ಬ. ಲಾಭಿತ ಸೈಯೋಟು. ಏರ್ ಏನ್ ಆವು. ಈಚಿ ನನ್ನ ಜೀವನ ನೆಚ್ಚಿವಾರ. ಅಯ್ಯರ ವಿದ್ಯಾರ್ಥಿನಿ. ಆಂಡಲ ಈ ಬದುಕಾಯತ್ತ ಬೇಗ ಬಲ. ಯಾರು ಪಂಡಿತ ಅಂತ ಅಂದೇನ್ ಮಾತ ನಂಬುದು. ದಳವಾಯಿ ಪಟ್ಟ ಕೊರ್ಪೆ ಅಂತ ತಗ ಐಸಿರಿ ನಿಕ್ಯಾನುಲ್ಲ ನಿಕ್ಯಾನುಲ್ಲ ಬಂಡೆ ಆ ಗಿಡಿ ಕೋರ್ದ ಗಿಂಡಿ ಕೊಯ್ಲೆಕ್ಕೆ ಕೊಂಡಪೈತೆ ಸುದ್ದಿ ನೆಲ್ಲ ನಂಬುಡು. ಆಂಡಲ ಬುಡೆ ಒಗಲ್ನ ಮದಿಮೆ ಎಂಚಾಪುಡು ದಾದ ಮಲ್ಪೊಡು ಯೋಚನೆ.